ನಮಸ್ಕಾರ ನಮಸ್ಕಾರ ಅಲ್ಲ ವಾಲ್ಯೂಮ್ ಏನು ಜಾಸ್ತಿ ಮಾರೆ ಎನ್ಆರ್ಐ ಫೋರಂ ಬಾರಿಂದ ಆರ್ಲ ದಯದಿಂಚಿ ಬರೋಡು ಶ್ರೀಮುಖ ವೈದ್ಯರು ಗ್ರ್ಯಾಂಡ್ ಅಶೋಕ ಹೋಟೆಲ್ದ ಅಂಜನೆ ಗಣೇಶ್ ಕುಲಾಲ್ ಕಲ್ಚರಲ್ ಸೆಕ್ರೆಟರಿ ಎನ್ಆರ್ಐ ಫೋರಂ ರಾಜೇಶ್ ಬರೋಡು ವಿಶ್ವಕರ್ಮದ ರಾಜೇಶ್ ಅಂಜನೆ ಬಾರಿಂಗ್ ಬಿಲಾಸ್ ಪ್ರಧಾನ ಕಾರ್ಯದರ್ಶಿ ರಾಜ್ ಸುವರ್ಣ ಅಮ್ಮ ಕಲಾವಿದರಾದ ಪ್ರಸಾದ್ ಶೆಟ್ರ್ ಅಂಜನೆ ರಾಯ್ ತುಳುಕುಟದ ನಾಗೇಶ್ ಶೆಟ್ರ್ ದಯದಿದ್ದು ಇಂಚಿ ಬರಡು ಅಂಜನೆ ಮಾತ ಆರ್ಗನೈಸಿಂಗ್ ಕಮಿಟಿದ ಮಾತ ಪದಕುಲ್ಲ ಇಂಚಿ ಬರಡು ರಾಜ್ ಬೋಳರ್ ಇತ್ತನ ಇಡಬರಡು ಅಂಜನೆ ಸತೀಶ್ ಬಜಲ್ ನಮ್ಮ ಸೌದಿದ ಆರ್ಯಭಟ ಪ್ರಶಸ್ತಿ ವಿಜೇತೆ ಸತೀಶ್ ಬಜಾಲ್ ಸೆಬೆಸ್ಟಿನ್ ಆಳ್ವ ಒಬ್ಬ ಮಾತೆಲ್ಲ ಮೇಲೆ ಹೊರಡು ರಾಜ್ ಬೋರ್ಡರ್ ಒಂಜಿ ಸೃಜನಶೀಲತೆ ಪಂಪಿನ ಬಚ್ಚಿದು ಪೋಂಚಿನ ತುಳುರಂಗ ಒಂಜಿ ಎಲ್ಲಿ ಒಂಜಿ ಸ್ಪಾರ್ಕ್ ಕೊಡ್ತಾರೆ ನಮ್ಮ ಸಿದ್ಧಾರ್ಥ ಶೆಟ್ರು ಅದಕ್ಕಿಂತ ರಾಜ್ಕುಮಾರ್ ಒಂಜಿ ಕುರ್ಪ ಕೊರದು ಅರಿನ ಈ ರೀತಿ ಒಂಜಿ ಲೇಸಿಗೆ ಎದ್ಕೊಂಡು ಬಂದು ಏನಂದಿಲ್ಲ ಅಂಜನೆ ಮುಕ್ತ ಸಿನಿಮಾದ ಮ್ಯಾನೇಜರ್ ಎಂಗಳೊಟ್ಟಿಗೆ ಆರು ಮನ್ಸೂರು ಮತ್ತು ಮುಕ್ತ ಸಿನಿಮಾದ ಪರವಾದ ಎಂಗಳಿಗೆ ಆ್ಯಪಲ್ ಆರು ವ್ಯವಸಾಯ ಒಳ್ಳೆ ಸಿನಿಮಾಗಳು ಮುಕ್ತ ಸಿನಿಮಾಗಳು ಬಲ್ಲೆ ಎಂಕುಳಿಲ್ಲ ಬಂದು ಎಂಗಳಿಗೆ ಮಾತರಿಲ್ಲ ಸಹಾಯ ಮಂತ್ ಕೊಡ್ಬೇಕು ಮುಕ್ತ ಸಿನಿಮಾಗಳ ತುಳುಕುಳದ ಪರವಾದ ಸೊಲ್ಮೆ ಸಂದ ಒಂದಿಲ್ಲ ಇದ್ದೆ ನಮಸ್ಕಾರ ಮಾತು ಬಾರಿಯನ್ನು ತುಳುವಳಿಗೆ ನನ್ನ ಸೊಲ್ಲಲ್ಲಿ ನನ್ನ ಸುರುಕಂಡ್ರೆ ಬಾರಿ ಎನ್ನುವುದು ಆಂಡ ಬತ್ತಿನ ತಿಂಚಿ ಗಿಡಪಟ್ಟಿನ ಮಾತ ತುಳುವಿನ ಮೋಕೆ ಅವೇ ಕೊಂಚ ಬಾರಿ ಖುಷಿದ ವಿಷಯ ತುಳುವಂತ ವಿಷಯ ಮನ್ಕೊಂಡು ಬಂದಾಗ ಇತ್ತೆ ತುಳುವಂತ ಫಲ ನಿಮಗೆ ಯಾರು ಹೊಲಿಯೇ ಬೈದೆ ಆಂಡ ಮುಂದೆ ಪಿಲವು ಮಸ್ತ್ ಜನ ಬೆಂದೆ ಎಂಕಲ್ ಒಂಜಿ ಆಸೆ ಇರ್ತದೆ ತುಳು ಸಿನಿಮಾದಲ್ಲಿ ಹೊಸತನ ಕೊರಡು ಬಂದ್ರೆ ಆ ಆಸೆ ಶುರುವಾಗಿ ನಮ್ಮ ಕತೆ ಬರೀತೀನಿ ಎಣ್ಣೆ ಗುರುವಾಯಿನ ಮೋಹನ್ ರಾಜ್ ಸರ್ ನಮಗೆ ಹಾರು ಬರೀತಿನ ಕತೆ ಅದು ಈಗ ಪಾತ್ರದ ಮಕ್ಕಳು 5 ಮಾರ್ಗದರ್ಶನ ಕೊಡ್ತೀನಿ ನಮ್ಮ ರೆಡ್ಡಿ ಡೈರೆಕ್ಟರ್ ಮಕ್ಕಳು ಎಲ್ರಿ ಮಾಸ್ಟರ್ ಎಲ್ಲಿಸ್ಬೇಕು ತೇಜೇಶ್ ಪೂಜಾರಿ ಬಾಂಬೆ ಬೇಲೆ ಮತ್ತು ನಿಂತಾರಲ್ಲ ಊರಿನ ಮೋಕೆಗೋಸ್ಕರ ಈ ಸಿನಿಮಾ ಮಾಡ್ತೇವೆ ಅದಕ್ಕೆ ಬೆಂಬಲ ಕೊಡ್ತೀನಿ ನಮ್ಮ ನಿರ್ಮಾಪಕರು ವಿಲ್ಸನ್ ರಮೇಲು ಹರೀಶ್ ಶೆಟ್ಟಿ ವಿದ್ಯಾಸಂಪರ್ಕ 100 ಜನಕ್ಕೆ ಸಿನಿಮಾದ ಮುಖ್ಯ ಖಾಲಿ ಮೋಕೆ ಒಪ್ಪುವುದರ ಕನೆಕ್ಷನ್ ಆಗಿ ಆಂಡ ನಮ್ಮ ಕನಸಿನ ಬೆಟ್ಟಲ್ಲಿ ನಂಬಿಕೆ ಇರ್ತದೆ ಅದಕ್ಕೆ ಸುಲಭ ಬದುಕು ಈ ತುಳರು ಬಂತ ಈ ತುಳರಿಗೆ ಮಾತ ಬೇರೆ ಬದುಕು ಬರೋದು ಬಾಯಿಂದೂ ಅದೇ ಬಾಯಿ ಮೋಕೆ ಎಲ್ಕೊಂಡು ಬರೋದು ಆಸೆ ಪಡ್ತೆ ಈ ಸಿನಿಮಾ ತುಳು ಮಾತಿರಂತ ಬಂದು ದೇಪದ 1 ವರ್ಷದ ಬಂದ ನಿಖಿಲ್ ಎದುರಿತ ಬರ್ರೆ ಉಂಟು ನಿಖಿಲ್ ಆಶೀರ್ವಾದ ಇತ್ತನ ನಮ್ಮ ಮನಸ್ಸಿನ ಹೊಸ ಕಲಾವಿದರಿಗೆ ಬಂದು ಪ್ರೋತ್ಸಾಹ ಇದಕ್ಕೆ ಮಸ್ತ್ ಹೊಸ ಪ್ರತಿಭೆಗಳು ಉಳ್ಳರು ಆಯ್ತು ಒಟ್ಟಿಗೆ ನಮ್ಮ ದಿಗ್ಗಜರು ಅರವಿಂದ್ ಅಣ್ಣ ಅವರು ರೂಪಾಕ ಅವರು ಸದಾಶಿವಣ್ಣ ಅವರು ಮಾತೆಲ್ಲ ಒಟ್ಟು ಸೇರಿ ಮಲ್ಕಿನ ಸಿನಿಮಾ ಸುಡ ಸೊ ಮಾತೆಲ್ಲ ಕುಟುಂಬ ಸಮೇತ ತೂರಿಗೆ ಆಶೀರ್ವಾದಗಳು ಹೊಂದಿದ್ದಾರೆ ಥ್ಯಾಂಕ್ ಯು ಜೈ ಗಣೇಶ from the movie Tudar.
ನಮಿತಾ ಸಾಲಿಯನ್ ಆಂಜನೇಯರ್ನ ತಂಡಗೂ ಸಿನಿಮಾ ಎಂಚಾಡು ಅವರ ಜೋರ ದಾಟಿ ಬರಡು ಉದಾಹರಣೆ ಮಾತ್ರ ಸರ್ವಧರ್ಮದ ತುಳು ಬಂಧುಲಿಗೆ ತುಳು ಕುಟುಂಬ ಬರ ಬದುಕಿಡು ಸೊಲ್ಮೆ ಸಂದ ಒಂದಿಲ್ಲ ಮಸ್ತ್ ಖುಷಿ ಆಂಡ್ ರೆಡ್ ಥಿಯೇಟರ್ ನಲ್ಲಿ ನಿಕಲಿ ನೀ ಭರ್ತಿ ಮಲ್ತಾರೆ ಎಂಕಲೊಟ್ಟಿಗೆ ಸಿದ್ಧಾರ್ಥ ಶೆಟ್ರು ಇಲ್ಲೇರು ತುಳು ಚಲನಚಿತ್ರಗಳಲ್ಲಿ ಹೊಸ ತುಡರ್ ಆಗ್ಲದೇರಾರು ಆರ್ನ ಪಾತ್ರ ಇತ್ತೇನ್ಗ ಸುರುಕಾದ ಮಾತರಿಗ್ಲ ನಮಸ್ಕಾರ ಕನಸಿಡ್ದು ಬಂದ್ಲೆ ಸಿನಿಮಾ ಎಂಚಾಂಡೆ ಥ್ಯಾಂಕ್ ಯು ಸೋ ಮಚ್ ಸುಮುಖ ಪ್ರೊಡಕ್ಷನ್ಸ್ ಪನ್ಪುನೊಂಜಿ ಈ ತಂಡದ ಸುರುತ ಸಿನಿಮಾನೇ ಈ ತುಡರ್ ಸೊ ಎಂಕುಲ್ ಬಾರಿ ಮೋಕೆಟ್ ಮಲ್ತಿನ ಸಿನಿಮಾ ಇತ್ತೆ ಈ ತುಡರ್ದ ಬೊಲ್ಪು ಬಾರಿ ಮುಟ ಬೈದಿದೆ ಕುಡ್ಲಡ್ಲ ಊರವರ್ಮೆ ಪೋನುಂಡು ನನ್ನ ಈ ತುಡರ್ದ ಬೊಲ್ಪು ದಿನಗಟ್ಲೆ ಬೋರ್ಡ್ ಬಂದ ನಿಖಿಲ್ ಆಶೀರ್ವಾದ ನಿಖಿಲ್ ಮೋಕೆ ಮಸ್ತ್ ಅಗತ್ಯ ನಿಖಿಲ್ ಆಶೀರ್ವಾದ ಬಗ್ಗೆ ಮೋಕೆ ಒಪ್ಪುಡತೆ ಥ್ಯಾಂಕ್ ಯು ಸೋ ಮಚ್ ಬಿರೋರ ಮಾತ ಬಾರೆಯಿಂದ ತುಳುವೇರಿಗೆ ಸೊಲ್ಮೇಲ್ ಸಂದ ಒಂದಿಲ್ಲ ಅತಿ ಮುಖ್ಯವಾದ ತುಳುಕೂಟ ಬಾರೆ ಎಂಕ್ಲೆ ನಿಡೆಮುಟಲ್ ಎತ್ತದೆ ನಮ್ಮ ಈ ಸಿನಿಮಾ ಮುಲ್ಪ ತೋಜಪವನ ಅವಕಾಶ ಮಲ್ತು ಕೊರಿಯದು ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಮಾತೆರ್ಲ ನಿಖಿಲ್ ಫ್ಯಾಮಿಲಿ ದಕ್ಲಿಗೆ ಪನ್ಲೆ ಈ ಸಿನಿಮಾ ಎಂಚೊಂಡು ಬಂದು ಹೊಸ ತಂಡದ ಹೊಸ ಪ್ರಯತ್ನ ನಿಖಿಲ್ನ ಸಪೋರ್ಟ್ ಎಂಕ್ಲೆ ಬೋರ್ಡು ದೇಪಣ ನಿಖಿಲ್ ಸಪೋರ್ಟ್ ಮಾಡ್ತಿನ ನಮ್ಮಂಚಿಂತಿನ ಹೊಸ ಕಲಾವಿದರಿಗೆ ಪ್ರೋತ್ಸಾಹ ದಿಕ್ಕುಂಡು ನನಾತ್ ಹೊಸ ತಂಡ ಬರ್ಪುಂಡು ನನಾತ್ ಎಂಟೆ ತುಳು ಸಿನಿಮಾ ಬರ್ಪುಂಡು ತುಳು ಸಿನಿಮಾನ ಪಿರೋಂಜಿ ಲೆವೆಲ್ ಕೊನಪುನನೆ ಎಂಕಲ್ ಒಂಜಿ ಏಮ್ ಆಸೆ ಬೊಕ ವಿಷನ್ ಐಕೆ ನಿಖಿಲ್ನ ಸಪೋರ್ಟ್ ಮಸ್ತ್ ಬೋರ್ಡು ಥ್ಯಾಂಕ್ ಯು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಒನ್ ಅಂಚನೆ ನಮ್ಮ ಯಂಗ್ ಬೊಕ್ಕ ಡೈನಾಮಿಕ್ ಹೀರೋ ಇತ್ತೆ ಸಿದ್ಧಾರ್ಥ ಶೆಟ್ರು ಅರೇಕ ನಿಕಲ್ನ ಮಾತರ್ನಲ ಒಂಜಿ ಆಶೀರ್ವಾದ ಶ್ರೀರಕ್ಷೆ ಅದು ಪಡು ಆರ್ನನ ತುಳು ಚಲನಚಿತ್ರ ರಂಗೋಡು ಮಾತ್ರ ಸ್ಯಾಂಡಲ್ವುಡ್ ಬಾಲಿವುಡ್ ನನಾತ್ ಮಿತ್ ಏರಡು ಬಂದು ನಾವು ಮಾತೆರ್ಲ ಶುಭ ಹಾರೈಸೊಂದು ನಾವು ಮಾತೈತೆ ಬಿದೈ ಪೋಯಿ ಬಿದೈ ಅಲ್ಪ ರಾಫ್ಡ್ ರೌಂಡ್ ಬಲೆ ಮೇಡಮ್ ಮೇಡಮ್ ನಿಮ್ಮ ಇದು ಮೂವಿ ಹೇಗಿತ್ತು ಸ್ವಲ್ಪ ಹೇಳಿ. ಸೂಪರ್ ಮೂವಿ. ಓಕೆ ಸರಿ ಮೇಡಮ್ ಇದು ಮೂವಿ ಹೇಗಿತ್ತು ಮೇಡಮ್? ಚಂದ ಚಂದ ಮೇಡಮ್ ಇದು ಮೂವಿ ಎಂಚೆತ್ತು ನಂಗೆ ರಡ್ಡು It was an amazing movie. I request all Tuluas to go and watch the movie. There is some special message in it. The movie was very good, especially the music, cinematography and the storyline was very good. Okay. It was very catchy till the end. Thank you. Kapand gadi. Okay. Okay, continue. Salin Red Batter, picture the ಬಗ್ಗೆ. Excellent, very good movie. Okay. Anna, madam, ನೀವು ಹೇಗಿತ್ತು ಮೂವಿ? ಹೇಳಿ ಮೇಡಮ್. ಕನ್ನಡ. ಕತ್ತುಲುಟ ಎಂಚತ್ತು ಪಿಕ್ಚರ್. ಶೋಕಿತ ಮೂವಿ ಮಾತಾಡಲ ಬಗ್ಗೆ. ಓಕೆ. ವಿಷಯದ ಬಂಡ ಎಂಕಲ್ಲ ಒಂಜಿ ಪಿಕ್ಚರ್ ಸುರೂಕು ಬಂದಾಗ ಎಂಕಲ್ಲ ಪಿಕ್ಚರ್ ಒಂಜಿ ದಾಲ ಕಮೆಂಟ್ಸ್ ಲೆಜ್ಜಿ ರಿವ್ಯೂಸ್ ಲೆಜ್ಜಾಂಡು ಬಟ್ ಇತ್ತೊಂಜಿ ಮೂವಿ ಆದ ಎಂಕಲ್ ಇತ್ತ ಬಿದ್ದ ಪಿಕ್ಚರ್ ಬರ್ಪಿನ ಲೇಟ್ ಆಪಿನ ಪುರ್ಸತ್ತುಡು ಪಾರಂ ಬರ್ತದ್ದು ಫಸ್ಟ್ಗೆ ಏನು ಅಂದಿಜ್ಜಿ ಒಡೆ ಬೈದ ದಾದ ಅಂದಿಜ್ಜಿ ಬಟ್ ನಿಗಲೆ ಗೊತ್ತಿಪ್ಪು ಒಯ್ಕ್ ಬೈದ ಅಂದು ಅಂಚೆ ಎಂಕಲೆ ತುಡಾರ್ ಮೂವಿ ತೂಪರೆ ಗೊಂಜಿ ಫ್ಯಾಮಿಲಿ ಒಟ್ಟಾದ ಬೈದ ಸೊ ಫೈನಲ್ ಇತ್ತಂಜಿ ಮೂವಿ ಆದ ನನ್ನ ಪೋಂದುಲ್ಲ ಇಲ್ಲಾಗ ನೆಕ್ಸ್ಟ್ ಇಲ್ಲ ಬೋದೇನೆ ಉಗ್ಗನ ಇಲ್ಲದು ಪೋದು ನನ್ನ ಐತೆ ಏನಂದು ಪನ್ಪ ಬಟ್ ಏನೇ ಗೊತ್ತಾನೆ ಮೂವಿ ಎಡ್ಡೆತ್ತು ನಾವೇ ಎಡ್ಡೆ ಬಂಡ
ಏನು ಆ್ಯಕ್ಟಿಂಗ್ದ ಬಗ್ಗೆ ಪನೋಡಂಡ ಆ್ಯಕ್ಟಿಂಗ್ ನಮ್ಮ ಮಾತ ಪೂರ ಮೇರು ನಟನ ಕಲಿಪುಂದಲ್ಲ ದಲ ಕಮ್ಮಿ ದಕ್ಲತ್ತು ರೂಪಕ್ಕ ಆವಡು ಗೋಳಾರ ಆವಡು ಅತ್ತಡ ಲೀಡ್ ರೋಲ್ ಮಲ್ದಿನ ಪೂರ ಬಟ್ ಏನಲ್ಲ ಅವಡು ಒಂಜಿ ಎಡ್ಡೆ ಒಂಜಿ ಕ್ಲೈಮ್ಯಾಕ್ಸ್ ಕೊಡ್ದಿತ್ತೇರು ಕ್ಲೈಮ್ಯಾಕ್ಸ್ ಮಾಡಿ ಒಂಜಿ ಸ್ಟೋರಿಗೆ ಒಂಜಿ ಹ್ಯಾಟ್ಸ್ ಆಫ್ ಎಬಣ ಅಂಚ ಕೊಡ್ತೇರು ಸೊ ಹಾಂ ಡಿಫ್ರೆಂಟ್ ಇತ್ತನದೆ ಅಂಚೆ ಮೂವಿ ಅದು ಆಣದೇವ ಒಂದಾನ ಓಕೆದಾ ಹಾಂ ಸೊ ಅಂಚ ಇತ್ತಂಜಿ ಫೈನಲಿ ಪಿಕ್ಚರ್ ಮುಗಿತದು ನನ್ನ ಪಾರ್ಟಿ ಪಿದಾಡುವ ಓನಿಲ್ಲ ಆಂಡ್ ನನ್ನ ನೆಕ್ಸ್ಟ್ ದ ಬ್ಲಾಗ್ ತಿಕ್ಕುವ ಸೊ ಅಂಚಿಂದ ನೆಕ್ಸ್ಟ್ ದ ಬ್ಲಾಗ್ ತಿಕ್ಕುವ ಸೊ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್ ಒಳ್ಳೆ ರೆಂಗಲ್ಲ ಸಪಕ ರೈಸ್ ಲೈಕ್ ಶೇರ್ ಸಪಕ ರೈಸ್ ಕೊಡಂಜಿ ಹಾಂ ಓಕೆ ಅಂಚ ಹೆಂಗಲ್ಲ ಒಂಜಿ ಪನ್ನ ಜೋಕಲ್ ಬನ್ ಲೆಕ್ಕ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ತದೆ ಸಪೋರ್ಟ್ ಮಲ್ಪಲೆ ಪನೊಂದು ಇನ್ನಿತ ಬ್ಲಾಗ್ ನೀಡಿಗೊಂತಾವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಲವ್ ಯು ಗೈಸ್ ಸಿ ಯು ಆನ್ ದ ನೆಕ್ಸ್ಟ್ ಬ್ಲಾಗ್ ಬರ್ಕನಾ